ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜಲ್ಲಿ ಸಂಚಾರ. ನಮಸ್ಕಾರ. ನಮಸ್ಕಾರ. ಹೆಚ್ಚು ಸಂತೋಷರ. ಹುಷಾರಲ್ಲ ಮಸ್ತ್ ಖುಷಿ ಆಂಡ್ ವಿಹಾರ ಕೂಟ ಒಂದು ವಿಶೇಷವಾದ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ವತಿರ್ದಿನಿ ಮಲ್ತಾರೆ. ನೆತ್ತ ಉದ್ದೇಶ ದಾದ ನೆತ್ತ ಎಂಚಾಡು ನಮ್ಮ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ಬಂಡ ಸಾಧಾರಣ 75 ಜನ ಅಲ್ಲ, ಸಾಧಾರಣ 75 ಜೋಕ್ನುಲ್ಲೇರಿ ಒಟ್ಟು ಫ್ಯಾಮಿಲಿ ಸಾಧಾರಣ 150 ಜನ ಅಂತ ನಮ್ಮ ಒಂಜಿ ಕುಟುಂಬ ಅಂದ ಪಂಡಲಿ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ಬಂಡ. ಪ್ರತಿ ವರ್ಷ ನಮ್ಮ ಹಿರೇ ಗೊತ್ತು ಮಸ್ತ್ ಪ್ರೋಗ್ರಾಮ್ ಅಂತಂದಲ್ಲ. ಒಂದು ವಾರ್ಷಿಕ ಯಕ್ಷಗಾನ ಅದಕ್ಕೂ ಬೊಕ್ಕ ದುಬೈದ ಯುಎದ ಪ್ರತಿ ಒಂಜಿ ಎಮಿರೇಟ್ಸ್ದ ನಮ್ಮ ಯಕ್ಷಗಾನದ ಕಾರ್ಯಕ್ರಮ ಈ ಸರಿ ಲಾಸ್ಟ್ ಟೈಮ್ ತೊಲೆ ರಾಸಲಕ್ಕೆ ಮಾಡಲು ಕೊಂಚ ಯಕ್ಷಗಾನದ ಕಾರ್ಯಕ್ರಮ ಗಡಿನಾಡ ಉತ್ಸವ ತಿಕ್ಕೊಂಡು ಅವು ಮಾತ್ರ ಈ ಸರಿ ಒಂಜಿ ನಮ್ಮ 23 ನಂಗೆ ಕೊಂಚಿ ಎಡ್ಡ ಕಾರ್ಯಕ್ರಮ ಬಂಡ ಒಂಜಿ ಕರ್ನಾಟಕ ಯಕ್ಷಗಾನ ಸಮ್ಮೇಳನ ಉಡುಪಿನ ನಡತ್ತದೆ. ನಮ್ಮ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ಕೊಂಚ ಅವಕಾಶ ಮಲ್ತು ಕೊರಿಯರು ಅಂಚದ ನಮ್ಮ ಫುಲ್ ಟೀಮ್ ಹೋದ ನಮ್ಮ ಒಂಜಿ ಯಕ್ಷಗಾನದ ಕಾರ್ಯಕ್ರಮ ಮಲ್ತು ಬತ್ತ ಒಂಜಿ ನಮ್ಮ ಟೀಮ್ಗೆ ದಿಕ್ಕಿನ ಭಾರಿ ಮಲ್ಲ ಗೌರವ ಒಂದು ಬಂದದು. ಖಂಡಿತ ಮಸ್ತ್ ಪೆರ್ಮೆ ಹಾಕೊಂಡು ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAE ಈ ದುಬೈದ ಮನ್ನಡು ನಮ್ಮ ಪೆರ್ಮೆದ ಕರ್ಮಭೂಮಿಡು ನಮ್ಮ ಊರ್ದ ಒಂಜಿ ಕಲೆ ಸಂಸ್ಕೃತಿ ಆಚಾರ ವಿಚಾರವನ್ನು ಪಸರಿಸೋಣ ತುಜ್ಪೋಣ ಮಲ್ಲ ಕಜ್ಜೋನಿಗಳು ಮಲ್ತುಂದುಲ್ಲರಿ ಈರ ಅದಪ್ಪು ಇರ್ನೊಟ್ಟಿಗೆ ಶ್ರೀಯುತ ಶೇಖಡಿ ಶೆಟ್ಟಿಗಾರ್ಗುಳ್ಳರಿ ಯಕ್ಷಗುರು ಯಕ್ಷ ಮಯೂರ ನಾಟ್ಯಗುರು ಶ್ರೀಯುತ ಶರತ್ ಕುಡ್ಲಲ್ಲಿರಿ ಅಂಚೆ ನಿಖಲ ಮಾತ ಟೀಮ್ ಈ ಒಂಜಿ ಮಲ್ಲ ಮಟ್ಟದ ಸಹಕಾರ ಮಲ್ತೊಂದುಂಡು. ಈ ಒಂಜಿ ಯಕ್ಷಗಾನದ ನಮ್ಮ ದುಂಬುದ ಪೀಳಿಗೆಗೆ ತೊಜಿಪೋಣ ಅಂಚನೆ ತಿರಿಪೋಣ ಬೇಲೆ ನಿಖಲ್ ಮಲ್ತೊಂದುಲ್ಲ ಮಸ್ತ್ ಪೆರ್ಮೆ ಹಾಕೊಂಡು ದಿನೇಶನ್ನ. ಥ್ಯಾಂಕ್ ಯು ಧನ್ಯವಾದ. ಇನ್ನಿತ ಅಂಚನೆ ವಿಹಾರ ಕೊಟ್ಟಲ್ಲ ಈರ್ಲ ಬೈದಾರ ತೊಲೆ ಸಾಧಾರಣ 100 ಜನ ಇತ್ತ ಮಾತ್ರೆಗಳ ಭಾರಿ ಖುಷಿ ಆಗ್ತದೆ. ಇನ್ನಿತ ವಿಹಾರ ಕೊಟ್ಟ ನಮ್ಮ ಮಲ್ತಿನಿ ಕ್ರೀಕ್ ಪಾರ್ಕ್ ಮಸ್ತ್ ಗೇಮ್ಸ್ ಬರುತ್ತಂದ್ರೆ ಜೋಕ್ಲೆಗಿಲ್ಲ ಮಸ್ತ್ ಗೇಮ್ಸ್ ಇರ್ತಾನೆ ಅಂಚೆ ಮಾತ್ರೆಗಳ ಖುಷಿ ಆಗಿ ದೊಡ್ಡ ಒಂಜಿ ವಾತಾವರಣ ಸೃಷ್ಟಿ ಆದ ಪ್ರತಿ ವಾರ ಖಂಡಿತ ಕೆಲಸದ ಒತ್ತಡ ಒಪ್ಪುಣ ಅತ್ತಂದೆ ಯಕ್ಷಗಾನ ಅಭ್ಯಾಸದ ಒಂದು ಕೇಂದ್ರದ ಮುಖಾಂತರ ಜೋಕ್ಲೆಗ್ ನಾಟ್ಯ ಕಲ್ಪೋಣ ಅದಪ್ಪು ಚೆಂಡೆ ಮದ್ದಲದ ಅದಪ್ಪು ಭಾಗವತಿಗೆ ಅದು ಬೇತೆ ಬೇತೆ ಯಕ್ಷಗಾನದ ಬಗ್ಗೆ ನಿಖಲು ತೆರಿಪೋಣ ಕಾರ್ಯಕ್ರಮ ಅದೊಂದು ಪಾರು ಇನ್ನಿಗೆ ವಿಶೇಷವಾದ ನಮ್ಮ ಗ್ರೀಕ್ ಪಾರ್ಕ್ ದುಬೈಡ್ ಒಂಜಿ ವಿಹಾರ ಕಟ್ಟ 2023 ಒಂಜಿ ಹೊಸ ಒಂಜಿ ದೇಕಿನ ಶುರು ಮಾಡ್ತಾರೆ ಮಸ್ತ್ ಪೆರ್ಮೆ ಹಾಕೊಂಡು ಅಂಚನೆ ನನ್ನ ಮನಮಂಚಿನ ಪುರಲ್ದ ಪೆಸಿ ರಾಜರಾಜ ದೇವ ರೆಡ್ಡ ಆಲ್ಪಡೆ ನನಲಾತಿ ಯಕ್ಷಗಾನದ ಮುಖಾಂತರ ಬೇತೆ ಬೇತೆ ರೀತಿ ಇದನ್ನ ಕಜ್ಜನ್ ಮಲ್ತೊಂದುಪ್ಪಾರು. ನಮಸ್ಕಾರ ಮೊದಲೇ ಯಾ ನಿಖಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಳಿ ಏರ್ಪುರ ಪೊಲಳಿ ಸಂತೋಲೋಕ್ಸ್ ಯೂಟ್ಯೂಬ್ ಚಾನಲ್ ತೂಂದುಲರು ಪ್ಲೀಸ್ ದಯ ಮಲ್ತದೆ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಯಾನಿತ್ತೆಲ್ಲ ಗ್ರೀಕ್ ಪಾರ್ಕ್ ಒಂದು ದುಬೈದ ಊದ್ ಮೆತ್ತದಲ್ಲಿ ಪಂಡು ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAE ಮೊಕಲೊಂಜಿ ಒತ್ತಿರ್ದು ಭಾರಿ ಶೋಕುದ ನಮ್ಮ ಬೇತೆ ಬೇತೆ ವಿವಿಧ ಒಂಚಿ ಕ್ರೀಡೆ ಅದಪ್ಪು ನಮ್ಮ ಊರ್ದನೆ ಶೈಲಿದ ಸಾಂಪ್ರದಾಯಿಕ ಶೈಲಿದ ತಿಂಡಿ ತಿನಿಸು ಅದಪ್ಪು ಅಂಚನೆ ಒನಸ್ ಮಸ್ತ್ ಲವ್ ಕಡೆ ಅರೇಂಜ್ಮೆಂಟ್ ಮಲ್ತಿರ್ತಾರೆ ಮಸ್ತ್ ಗೇಮ್ಸ್ ಬರುತ್ತದೆ ಅಂಚ ಇದೊಂದು ಭಾರಿ ಶೋಕದ ಪ್ಲೇಸ್ ಗ್ರೀಕ್ ಪಾರ್ಕ್ ತೂಂದುಲ್ಲಾರು ಭಾರಿ ಒಂಜಿ ನಮ್ಮ ಊರದ ಒಂಜಿ ಫೀಲಿಂಗ್ ಬರ್ಕೊಂಡು ಸುದತ್ತ ಬರಿಟ್ ಭಾರಿ ಶೋಕದ ಒಂಜಿ ವ್ಯೂಸ್ ತೋಚ್ಕೊಂದುಲ್ಲೆ ಇತ್ತ ಬಯ್ಯದ ಪೊರ್ತು ಒಂಜಿ ಕಾಂಡೆ 9 ಗಂಟೆ ಇರ್ದು ಬಯ್ಯ ಒಂಜಿ 5 ಗಂಟೆ ಬಿಟ್ಟ ಮಸ್ತ್ ಶೋಕದ ಬೆತ್ತ ಬೆತ್ತ ಕಾರ್ಯಕ್ರಮನು ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAEದ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಚ ಮೇರ್ನ ಸಂಚಾಲಕತ್ವದ ಒಂಜಿ ಪೊರ್ಲ ಘಟ್ಟದ ಒಂಜಿ ಟೀಮ್ ಮಲ್ತೊಂದುಂಡು ಮಸ್ತ್ ಪೆರ್ಮೆ ಹಾಕೊಂಡು ದುಬೈಡ್ ಇನಿಕ್ ಈತೊಂಜಿ ಶೋಕದ ನಮ್ಮ ತುಳುನಾಡ್ದ ಆಚಾರ ವಿಚಾರ ಸಂಸ್ಕೃತಿ ದೇರ್ತೋಚ್ಪೋಣ ಯಕ್ಷಗಾನನು ಮಸ್ತ್ ಮಲ್ಲ ಮಟ್ಟ ಡಿಬ್ಲೆ ಪೋಣಂಚಿನ ಒಂಜಿ ಕಜ್ಜನು ಮಲ್ಪುಣಂಚಿನ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ಈ ಒಂಜಿ ಪೊರ್ಲ ಘಟ್ಟದ ಒಂಜಿ ಪ್ಲೇಸನ್ನು ಏರ್ಪಾಡು ಮಲ್ತುಂಡು ಮಸ್ತ್ ಪೆರ್ಮೆ ಹಾಕೊಂಡು ಈ ಒಂಜಿ ಶೋಕದ ಪ್ಲೇಸ್ ಒಂದು ಮಾತೆಲ್ಲ ಗೊತ್ತಿತ್ತು ಬೇಕಾ ಗ್ರೀಕ್ ಪಾರ್ಕ್ ಪಂಡ ಪೇರು ಊದ್ ಮೇತದಲ್ಪ ಭಾರಿ ಶೋಕದ ಪ್ಲೇಸ್ ದಟ್ ಎಂಟ್ರೆನ್ಸ್ ಫೀಸ್ ನಿಮಗೆ 5 ದಿರಮ್ಸ್ ಮಾತ್ರ ಉಂಟು ಕಾಂಡಿರ್ದು ಬಯ್ಯ ಮುಟ್ಟ ಸ್ಪೆಂಡ್ ಮಲ್ಪೊಳಿ ಇಟ್ಲಿಗೆ ಪ್ಲೇಸ್ ಭಾರಿ ಶೋಕದ ಒಂಜಿ ವಾತಾವರಣ ಒಂಜಿ ಬಯ್ಯದ ಹೊರತು ನಮ್ಮ ಊರ್ದ ಒಂಜಿ ಸಂಕಾದುಪ್ಪು ನಮ್ಮ ಊರ್ದ ಒಂಜಿ ನೆನಪು ಮಲ್ಪನ ಒಂಜಿ ಭಾರಿ ಶೋಕದ ಇದು ನಮ್ಮ ಸರಿ ಸುಮಾರು 2 ವರ್ಷ ಅರ್ಧ ಮಿತ್ತಾಂಡು ದುಬೈಗೆ ಬರ್ತಿತ್ತ ಸುರು ಊರಿಗೆ ಬೋದು ಅಂಚಾದಪ್ಪನ ಊರ್ದ ಅವೇ ಒಂಜಿ ನಂಗೆ ಫೀಲಿಂಗ್ಸ್ ಬರೋದಿಲ್ಲಕ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮವನ್ನು ಮಸ್ತ್ ಬೇತೆ ಬೇತೆ ಸಂಘ ಸಂಸ್ಥೆಯಲ್ಲಿ ಮಲ್ತದ್ದು ಪೇರು ವಿಶೇಷವಾದ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAE ಪಂಡ್ರೆ ಮರಪರು ಮುಲ್ತ ನಮ್ಮ ಜೋಕ್ಲೆಗೆ ಭಾರಿ ಶೋಕದ ಯಕ್ಷಗಾನದ ಒಂಜಿ ತಾಳ ಲಯನು ಪುರ ಕಲ್ಪದು ಭಾಗವತಿಗೆ ಅದು ಪೂಚಂಡೆ ಮದ್ದಲದ ಮಸ್ತ್ ವಿವಿಧ ಏನು ಕಲ್ಪದು ಒಂಜಿ ಪ್ರಬುದ್ಧ ಯಕ್ಷ ಕಲಾವಿದರಾಪಿನ ಬೇಲೆ ಮಲ್ಪನಂಚಿನ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAEದ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಚ ಮೇರೆಗೆ ನಮ್ಮ ಖಂಡಿತವಾದ ಸೊಲ್ಮೆ ಸಂದಾಯತ ಮಲ್ಪಡಾಪುಂಡು ಅಂಚಾದಪ್ಪನಾಗ ಈ ಪೊರ್ಲ ಘಟ್ಟದ ಒಂಜಿ ಬೇಲೆ ಮಲ್ಪನಂಚಿನ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAE ಪ್ರತಿ ವರ್ಷಲ ಊರ್ದ ಹಿಮ್ಮೇಳ ಮುಮ್ಮೇಳ ಕಲಾವಿದರಲ್ಲಿ ಎತ್ತು ಬರ್ತದೆ ಮುಲ್ಪದ ಒಂಜಿ ಕಲಾವಿದರನೊಟ್ಟಿಗೆ ಮಸ್ತ್ ಪೊರ್ಲ ಘಟ್ಟದ ಯಕ್ಷಗಾನ ಮಲ್ತೊಂದು ಪೇರು ಭಾರಿ ಶೋಕದ ಪ್ಲೇಸ್ ಯಾನ್ ನಿಕ್ಲಿಗೆ ತಚ್ಪೋಂದಿಲ್ಲ ಇತ್ತಾನ ಸಮುದ್ರದ ಸೈಡ್ ಪೋಂದಿಲ್ಲ ಗ್ರೀಕ್ ಸೈಡ್ ತೂದೆತ್ತ ಬರಿಟ್ ಭಾರಿ ಶೋಕದ ವ್ಯೂಸು ನಿಕ್ಲಿಗೆ ತೂಂದಿಲ್ಲ ಒಂದು ದುಬೈ ಡುಲ್ಲಣ ನಮ್ಮ ಒಂಜಿ ಊರ್ದ ಒಂಜಿ ನಮ್ಮ ಊರುಡುಲ್ಲಣ ಮಸ್ತ್ ಶೋಕದ ಪ್ಲೇಸ್ ಆದುಪ್ಪುಂಡು ಮಸ್ತ್ ಜನ
ಸಾಗರನೆ ಸೇರ್ದೇ ಇರೋದು ಪನ್ನೊಲಿ ಭಾರಿ ಮಲ್ಲ ಒಂಜಿ ಜಾಗ ಯಾನ್ ಕಂಪ್ಲೀಟ್ ಡೀಟೇಲ್ಸ್ ನಿಕ್ಲ ತೊಚ್ಪೊಂದಿಲ್ಲ ತೂವೊಂದುಲ್ಲರು ಇದಕ್ಕೆ ಪೂರ ಕಾರಣಕರ್ತೇರಿನಿ ನಮ್ಮ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಚ ಪನ್ನೊಲಿ ಯಕ್ಷಗಾನ ಅಭ್ಯಾಸ ಕೇಂದ್ರದ ಸಂಚಾಲಕರು ಅಂಚನೆ ದಕ್ಷ ಯಕ್ಷಗುರು ಯಕ್ಷಮಯೂರ ಪಂಪಿನ ಶೇಖರ್ ಡಿ ಶೆಟ್ಟಿಗಾರ್ ಮೇರ್ಲ ಒಂಚಿ ನೆತ್ತ ನಿರ್ದೇಶನ ಮಲ್ಪನಂಚಿನ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ಅಂಚನೆ ಶರತ್ ಕುಡ್ಲಾದಪ್ಪು ಮಾತ ಟೀಮು ಒಂಚೆ ಬೇಲೆ ಮಲ್ತೊಂದು ಯಾನ್ ತನಿಕ್ಲೆಗ್ ಗ್ರೀಕ್ ದಂಚಿಲ್ ಎತ್ನೋದಿಲ್ಲ ಸಮುದ್ರ ದಂಚಿ ತೊಚ್ಪೊಂದಿಲ್ಲ ಸಮುದ್ರದ ವ್ಯೂಸು ಭಾರಿ ಶೋಕುಂಡು ಮಸ್ತು ಜೋಕುಲು ಬೆತ್ತ ಬೆತ್ತೆ ಇತನಿಕ್ಲೆಗೆ ಬೆತ್ತ ಬೆತ್ತೆ ಕ್ರೀಡೆ ಅಂಚನೆ ವಿನೋದಾವಳಿ ಲಗೋರಿ ಗೊಬ್ಬು ಆದುಪ್ಪು ಮಸ್ತ್ ನಮ್ಮ ಹಗ್ಗ ಜಗಟಕ್ ಆದುಪ್ಪು ಮಸ್ತ್ ಬೇಲೆ ಮಲ್ತ ಗೊಬ್ಬ್ಯ ಇದಕ್ಕೆ ಸಮುದ್ರ ಸೈಡ್ ತೊಚ್ಪ ಸಮುದ್ರ ಬಲಿಯ ನಡ್ತೊಂದು ಹೋದಲ್ಲೇ ಭಾರಿ ಶೋಕದ ವ್ಯೂಸು ಬಯ್ಯದ ಪೊರ್ತು ಸೂರ್ಯ ಒಂತೆನ ಕೆಲವೇ ಪೊರ್ತುಡು ಇತ್ತೆ ಸೂರ್ಯಾಸ್ತಾಪಿನ ಒಂಜಿ ಪೊರ್ತು ಒಂದುಲ್ಲರೆ ನಮ್ಮ ಪೆರ್ಮೆದ ಕರ್ಮಭೂಮಿ ದುಬೈಡ್ ಈ ಒಂಚಿ ಪೊರ್ಲ ಗಂಟದ ಜಾಗಣ ತೂಪಿನಾಣಿ ಒಂಚಿ ಕಣ್ಣಿಗೆ ತಂಪು ಮಸ್ತ್ ಖುಷಿ ಕೊರ್ಪುಂಡು ಬೇತೆ ಬೇತೆ ಒಂಚಿ ರಂಗೋಡು ಟೂರಿಸಂ ಪ್ಲೇಸ್ಡ್ ಮಸ್ತ್ ಪ್ರಸಿದ್ಧಿ ಪಡೆಯನಂಚಿನ UAE ಮಣ್ಣು ಇನಿಕ್ ದುಬೈಡ್ ಈತೊಂಜಿ ಪೊರ್ಲದ ಪಾರ್ಕ್ ಉಂಡು ಬಂಡ ಮಸ್ತ್ ಮಸ್ತ್ ಪೆರ್ಮೆ ಆಪಡು ನಮ್ಮ ಪೆರ್ಮೆದ ಭಾರತ ದೇಶದ ತುಳುನಾಡ್ದ ಜನ್ಮಭೂಮಿಡ್ ಬತ್ತನಲ್ಲ ಇನಿಕ್ ಕರ್ಮಭೂಮಿ ದುಬೈಡ್ ಬೇತೆ ಬೇತೆ ರೀತಿಯ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಮೂಲಕ ಮಲ್ತೊಂದು ಕನ್ನಡ ತುಳು ಕೊಂಕಣಿ ಬ್ಯಾರಿ ಬೇತೆ ಬೇತೆ ಭಾಷಾವಾರು ಸಂಘಟನೆ ಇತ್ತನಲ್ಲ ಮಸ್ತ್ ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಯೋಜನೆ ಮಲ್ತೊಂದು ಪೇರು ಅటు ವಿಶೇಷವಾದ ನಮ್ಮ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAE ಪಂಡ್ರೆ ತಪ್ಪ ಒಂದು ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ವಿವಿಧ ಶ್ರೀಯುತ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಚ ಮೇರ್ನ ಸಂಚಾಲಕತ್ವದ ಒಂಜಿ ಯಕ್ಷಗುರು ಯಕ್ಷ ಮಯೂರ ದಾರಬೇಂದ್ರ ಪುರಸ್ಕೃತ ಶ್ರೀಯುತ ಶೇಖರ್ ಡಿ ಶೆಟ್ಟಿಗಾರ್ ಮೇರ್ನ ದಕ್ಷ ನಿರ್ದೇಶನಡು ನಾಟ್ಯಗುರು ಶರತ್ ಕುಡ್ಲ ಮುಖಲೊಂಜಿ ಸಂಯೋಜನೆ ಮಸ್ತ್ ಬೇತೆ ಬೇತೆ ಒಂಜಿ ಯಕ್ಷಗಾನ ಕಾರ್ಯಕ್ರಮ ಅಂಚನೆ ಜೋಕ್ಲೆಗ್ ಯಕ್ಷಗಾನದ ಬಗ್ಗೆ ತರಬೇತಿ ಕೊರೊಂದು ಅಕ್ಲೇನೊಂಜಿ ಪ್ರಬುದ್ಧ ಯಕ್ಷಕಲಾವಿದ ಹೆಂಚಿನ ಮಲ್ಲ ಮಲ್ಪಣ ಬೇಲೆ ಮಲ್ತೊಂದುಲ್ಲೇರಿ ಮಸ್ತ್ ಪೆರ್ಮೆ ಆಪುಡು ನಮ್ಮ ಗಂಡುಕೊಲೆ ಯಕ್ಷಗಾನನು ದುಬೈಟ್ಲ ಪಸರಿಸೊಂದುಲ್ಲೇರು ಪಂಡ ಪೆರ್ಮೆನೆ ಆಪುಡು ದೇಶ ವಿದೇಶಡು ಮಸ್ತ್ ಪುದರ್ ಪಗಡೆ ನಿಂಚಿನ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAE ಇನಿಕ್ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ವಿವಿಧ ಸಾಂಸ್ಕೃತಿಕ ವೈವಿಧ್ಯಮಯ ಕಾರ್ಯಕ್ರಮ ಮಲ್ಪನ ಮೂಲಕ ಮಸ್ತ್ ಜನಕುಲ್ನ ಮನಸ್ಸು ಗೆಂದಿರೆಂದು ಬಂದ್ರೆ ತಪ್ಪ ಒಂದು ಒಂದಲ್ಲರು ಇನಿಕ್ ವಿಶೇಷವಾದ ಈ ಗ್ರೀಕ್ ಪಾರ್ಕ್ಡ್ ಒಂಜಿ ಪೊರ್ಲ ಗಂಟದ ಒಂಜಿ ವಿಹಾರ ಕೂಟ 2023 ಪಂಪಿನ ಒಂಜಿ ಪೊಸ ಒಂಜಿ ಟೇಕಿನ ಪುಟ್ಟ ಬಾಣ್ಣಂಚಿನ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ UAE ಸ್ಮಾರ್ತ ಪದುಕೆರೆಗೆ ನಮ್ಮ ಸೊಲ್ಮೆ ಸಂದಾಯಿತ ಮಲ್ಪಡಾಪಡು ಭಾರಿ ಶೋಕದ ಪ್ಲೇಸ್ ನಿಕೊಲ್ ತೊಗೊಂದುಲ್ಲರು ಕಂಪ್ಲೀಟ್ ಡೀಟೇಲ್ಸ್ ಒಂಚ ಪೋಂದುಲ್ಲ
ತೋನ ಊಟದ ಲೆಕ್ಕನೆ ಕಾಡು ಗುಡ್ಡದ ಒಂಜಿ ಭಾರಿ ಶೋಕದ ಪ್ಲೇಸ್. ಒಂದು ದುಬೈ ಡುಂಡು ಪಂಡ ಮಸ್ತ್ ಪೇರ್ಮೆ ಆಪುಂಡು, ಭಾರಿ ಖುಷಿ ಆಪುಂಡು. ಬೇತೆ ಬೇತೆ ಮಸ್ತ್ ಜನ ಸೇರ್ತಾರೆ.